ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರು? ಪೂರ ಸೂಪರ್ ಉಲ್ಲರತೆ. ಮಸ್ತ್ ಪಂಡ ಮಸ್ತ್ ಬರ್ಸ. ಇನಿ ಸ್ಕೂಲುಗ್ಲ ಪೂರ ರಜೆ. ಜೋಕುಲು ಪೂರ ಇಲ್ಲಡುಲ್ಲೆರ್. ಜಾಗ್ರತೆ ಮಲ್ಪುಲೆ ಜೋಕ್ಲೆನ್. ನೀರ್ದ ಕೈತಲ್ ಪೂರ ಕಿನ್ನ ಕಿನ್ನ ಜೋಕ್ಲೆನ್ ಪೂರ ಕಡಪುಡೊಡ್ಚಿ, ತೂವೊಂದಿಪ್ಪುಲೆ ಜೋಕ್ಲೆನ್. ಬೊಕ್ಕ ನೆರ್ದ್ ದುಂಬು ಯಾನ್ ಒಂಜಿ ವಿಡಿಯೋ ಪಾಡಿಯೆ, ಕಟೀಲು ಪೋಪಿನ ಎಂಕುಲು. ಮಸ್ತ್ ಜನ ಎಂಕ್ ಕಮೆಂಟ್ ಮಲ್ತೆರ್, ಮಸ್ತ್ ಜನ ಲೈಕ್ ಮಲ್ತೆರ್. ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು. ಎನ್ನ ಬೆತ್ತಡ್ ಈತ್ ಜನ ಉಲ್ಲೆರ್, ಎಂಕ್ ಫ್ರೆಂಡ್ಸ್ ನಕುಲು ಎಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಪಂದ್ ಮಸ್ತ್ ಖುಷಿ ಆವೊಂದುಂಡು. ಅಗಲೆ ಮಾತೆರೆ, ನಿಗಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆಲು. ಮಾತೆರೆಗ್ಲ ದೇವೆರ್ ಎಡ್ಡೆ ಮಲ್ಪಡ್, ಬೊಕ್ಕ ಎಡ್ಡೆ ಆರೋಗ್ಯ ಕೊರಡ್ ಮಾತೆರೆಗ್ಲ. ಎನ್ನ ವಿಡಿಯೋಡು ದಾಲ ಮಿಸ್ಟೇಕ್ ಇತ್ತುಂಡ ದಯದೀದ್ ಎನಗ್ ಕ್ಷಮೆ ಕೊರ್ಲೆ. ದಾಯೆ ಪನ್ನಗ ಯಾನ್ ಇತ್ತೆ ಇತ್ತೆ ಸ್ಟಾರ್ಟ್ ಮಲ್ದಿನಿ ಮಾತ್ರ ವೀಡಿಯೋಸ್ ಪೂರ ಪಾಡ್ರೆ ಯೂಟ್ಯೂಬ್ ಬೈದಿನಿ. ನನ ನನ ಮಸ್ತ್ ಇಂಪ್ರೂವ್ ಮಲ್ತುದು ಮನ್ಪುವೆ ವೀಡಿಯೋಸ್ ಪೂರ. ಬೊಕ್ಕ ಎನ್ನ ವೀಡಿಯೋಸ್ ಕಿನ್ನ ಕಿನ್ನ ರೆಸಿಪಿ ಪೂರ ಪಾಡೊಂದುಲ್ಲೆ. ಅವುಲ ಅಂಚನೆ ಈಸಿದ ಮಾತ್ರ ಪಾಡ್ನೇನು, ಬಂಗದ ಪಾಡುಜಿ. ಇನಿಲ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ, ಐತಲ ವೀಡಿಯೋ ಪಾಡುವೆ. ಮಾತೆರ್ಲ ಎಂಕ್ ಲೈಕ್ ಮನ್ಪುಲೆ. ಬೊಕ್ಕ ನಿಕಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಬೊಕ್ಕ ಎಂಕ್ ಸಪೋರ್ಟ್ ಮನ್ಪುಲೆ. ಮರಣಿದ ಎನ್ನ ವೀಡಿಯೋಗು ಮಸ್ತ್ ಜನ ಫ್ರೆಂಡ್ನಕುಲು ತಿಕ್ಕಿದೆರ್ ಎಂಕ್. ಮಸ್ತ್ ಪಂಡ ಮಸ್ತ್ ಖುಷಿ ಆವಿನ, ಎಂಚ ಪನ್ಪಿನಿಂದೆ ಗೊತ್ತಾವೊಂದಿಜ್ಜಿ, ಆತ್ ಖುಷಿ ಆವೊಂದುಂಡು ಎಂಕ್. ಕಮೆಂಟ್ ತೂನಗ ಮಸ್ತ್ ಖುಷಿ ಆಂಡ್. ಮಾತೆರೆಗ್ಲ ದೇವೆರ್ ಎಡ್ಡೆ ಮಲ್ಪಡ್. ಇಂಚನೆ ಎಂಕ್ ಸಪೋರ್ಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ ಎನ್ನ ವೀಡಿಯೋಸ್ ಪೂರ. ಓಕೆ, ನನ ಎಡ್ಡೆಡ್ಡೆ ವೀಡಿಯೋಸ್ ಪಾಡೊಂದಿಪ್ಪುವೆ, ಮಾತೆರ್ಲ ತೂವೊಂದಿಪ್ಪುಲೆ. ಓಕೆ, ಬಾಯ್ ಬಾಯ್. ಇತ್ತೆ ಒಂಜಿ ಇನಿ ಒಂಜಿ ಯಾನ್ ಈಸಿ ಆದ್ ಗೋಧಿ ಹಿಟ್ಟುದ ಮಾಲ್ಪುರಿ ಮಲ್ತ್ ತೋಜವೆ ಯಾನ್. ನಿಕುಲ್ಲ ಮನ್ಪುಲೆ, ಅಂಚನೆ ಮಲ್ತುದು ತಿನ್ಲೆ, ಮಸ್ತ್ ಲಾಯ್ಕ್ ಆಪುಂಡು. ಮಸ್ತ್ ಜೋರು ಬರ್ಸಲ ಬರೊಂದುಂಡು. ಓಕೆ, ಮಾತೆರ್ಲ ಜಾಗ್ರತೆ ಮನ್ಪುಲೆ ಬರ್ಸೊಗು. ಗಾಡಿಡ್ ಪೋಪಿನಗುಲಂತೂ ಜಾಗ್ರತೆ ಆದ್ ಉಪ್ಪುಲೆ. ಅಲ್ಪ ಮುಲ್ಪ ಆಕ್ಸಿಡೆಂಟ್ ಪೂರ ಆವೊಂದಿಪ್ಪುಂಡು. ಬರ್ಸಗ್ ಪೂರ ಜಾಗ್ರತೆ ಮನ್ಪೊಡು. ಐಕೋಸ್ಕರ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್. ತುಲೆ ಫ್ರೆಂಡ್ಸ್, ಯಾನಿತ್ತೆ ಒಂಜಿ ಗೋಧಿ ಹಿಟ್ಟುದ ಮಾಲ್ಪುರಿ ಮಲ್ತೊಂದುಲ್ಲೆ. ಗೋಧಿ ಹಿಟ್ಟುದ ಮಾಲ್ಪುರಿ ಮಲ್ಪರೆಗ್ ಯಾನ್ ತುಲೆ ಒಂಜಿ ಕಪ್ ದಾತ್ ಗೋಧಿ ಹಿಟ್ಟಿಗೆ ತೊಂದೆ. ಐದ್ ಬೊಕ್ಕ ಒಂಜಿ ಮುಕ್ಕಾಲು ಕಪ್ ದಾತ್ ಸಕ್ಕರೆಗೆ ತೊಂದೆ. ಒಂತೆ ಜಾಸ್ತಿ ಬೋಡುಂಡ ಜಾಸ್ತಿಲ ಗೆತೊನೊಲಿ. ಯಾನ್ ಒಂತೆ ಮೀಡಿಯಮ್ ಗೆತೊಂದೆ. ಒಂಜಿ ಕಪ್ ಗೋಧಿ ಹಿಟ್ಟಿಗೆ ಒಂಜಿ ಕಪ್ ಸಕ್ಕರೆಲ ಗೆತೊನೊಲಿ, ಒಂತೆ ಕಮ್ಮಿಲ ಗೆತೊನೊಲಿ. ಜಾಸ್ತಿ ಸ್ವೀಟ್ ಬೋಡುಂಡ ಜಾಸ್ತಿಲ ಗೆತೊನೊಲಿ. ಅಂಚ ಯಾನ್ ಒಂಜಿ ಕಪ್ ಗೋಧಿ ಹಿಟ್ಟಿಗೆ ಮುಕ್ಕಾಲು ಕಪ್ ದಾತ್ ಸಕ್ಕರೆ ಗೆತೊಂದೆ. ಬೊಕ ಒಂಜಿ ಚೂರು ಫುಡ್ ಕಲರ್ ಗೆತೊಂದೆ, ಆರೆಂಜ್ ಕಲರ್. ನಿಕಲೆಗ್ ಆರೆಂಜ್ ಕಲರ್ ಫುಡ್ ಕಲರ್ ಬೊಡ್ಚಿಂದಂಡ ಒಂಚೂರು ನಮ್ಮ ಕೈಪುಗ್ ಪಾಡ್ನ ಮಂಜಲ್ಲ ಚೂರು ಮಿಕ್ಸ್ ಮನ್ಪೊಲಿ. ಇತ್ತೆ ಯಾನ್ ಸಕ್ಕರೆ ಬೊಕ ಏಲಕ್ಕಿನ ಲಾಯ್ಕ್ ಮಲ್ತ್ ಪೊಡಿ ಮಲ್ತುದು ಗೆತೊನ್ವೆ ಉಂದೆನ್ ಮಿಕ್ಸಿಡ್. ಇತ್ತೆ ತುಲೆ ಫ್ರೆಂಡ್ಸ್, ಯಾನ್ ಸಕ್ಕರೆ ಬೊಕ ಏಲಕ್ಕಿನ ಇಂಚ ಪೊಡಿ ಮಲ್ತುದು ಗೆತೊಂಡೆ. ಇತ್ತೆ ತುಲೆ ಫ್ರೆಂಡ್ಸ್, ಯಾನ್ ಸಕ್ಕರೆನ್ ಪೊಡಿ ಮಲ್ತ್ ಗೆತೊಂಡೆ. ಪೊಡಿ ಮಲ್ತ್ ಗೆತೊನ್ನಗ ಮುಕ್ಕಾಲು ಕಪ್ ಇತ್ತಿನ ಒಂಜಿ ಕಪ್ ಆಂಡ್ ಸಕ್ಕರೆ. ಇತ್ತೆ ನಮ್ಮ ಉಂದೆನ್ ಬೌಲ್ ಮಿಕ್ಸ್ ಮನ್ಪುಗ. ಇತ್ತೆ ತುಲೆ ಫ್ರೆಂಡ್ಸ್, ಯಾನ್ ಒಂಜಿ ಬೌಲ್ ದೀತೆ. ಐಕ್ ಯಾನ್ ಗೋಧಿದ ಹಿಟ್ಟು ಪಾಡುವೆ. ಐಟ್ ಬೊಕ್ಕ ಪೊಡಿ ಮಲ್ತ್ ದೀತಿನ ಸಕ್ಕರೆನ್ಲ ಪಾಡ್ಕ ನೆಕ್ಕೆ. ಇತ್ತುಲಿ ಚೂರು ಫುಡ್ ಕಲರ್ ಪಾಡೊಂದುಲ್ಲೆ ಯಾನ್. ಉಂದೆನ್ ಮಿಕ್ಸ್ ಮಲ್ಪುಗ. ಗೋಧಿ ಹಿಟ್ಟು ಗೆತ್ತೊಂದಿನ ಕಪ್ಪುಡೆ ಒಂಜಿ ಕಪ್ ದಾತ್ ನೀರು ಗೆತ್ತೊನ್ಗ ಒಂಜೇ ಕಪ್ ಒಂಜಿ ಕಪ್ಪುಡ್ಲ ಒಂತೆ ಕಮ್ಮಿ ಮಲ್ಪುಲೆ. ನಮ್ಮ ದೋಸೆದ ಹಿಟ್ಟುದಾತ್ ಆವೊಡು ದೋಸೆ ಮೈಪುನಾತ್ ಮಸ್ತ್ ನೀರ್ಲ ಅವರಲ್ಲಿ ತಪ್ಪಲ ಅವರ ಬಲ್ಲಿ. ತುಲೆ ಫ್ರೆಂಡ್ಸ್ ಈತ್ ತೆಲುಪಾವೊಡು ನಮ್ಮ ದೋಸೆ ಪೂರ ಮೈಪುನಾತ್ ತೆಲುಪಾವೊಡು. ಒಂದು ಹಿಟ್ಟು ಒಂಜಿ ಕಪ್ ನೀರು ಕರೆಕ್ಟ್ ಆಪುಂಡು. ಒಂಜಿ ಕಪ್ ಗೋಧಿಗೆ ಒಂಜಿ ಕಪ್ ನೀರು ಕರೆಕ್ಟ್ ಆಪುಂಡು. ಒಂಜಿ ವೇಳೆ ನಿಗಲ ದಪ್ಪ ಆನಂದ ಗೊತ್ತಾಂಡ ಚೂರು ನೀರು ಪಾಡ್ದು ಈತ್ ನೀರು ಪನ್ಪುಲೆ. ಈತ್ ಕರೆಕ್ಟ್ ಉಂಡು. ಇತ್ತೆ ಒಂದು ನಮ್ಮ ಒಂಜಿ 15 ನಿಮಿಷ ಬಾಯಿ ಮುಚ್ಚಿ ದೀಕ 15 ನಿಮಿಷ ಬಾಯಿ ಮುಚ್ಚಿ ದೀದಾಯ್ ಬೊಕ್ಕ ನಮ್ಮ ಮಾಲ್ಪುರಿ ಮಲ್ಪುಗ. ಇತ್ತೆ ತುಲೆ ಒಂಜಿ ಕಾಲು ಗಂಟೆ ಆತುಂಡು. ಒಂದೊಂತೆ ದಪ್ಪ ಅದು ಬೈದುಂಡು ತುಲೆ ಇತ್ತೆ ಇಂಚನೆ ಇಪ್ಪಣ್ಣಕ್ಕೆ ನೀರು ದಾಲ ಪಾಡ್ದು ಬೊಡ್ಚಿ. ಇತ್ತೆ ನಮ್ಮ ಮಾಲ್ಪುರಿ ಮಲ್ಪುಗ ಎಣ್ಣೆ ಕಾಯರ ದೀಕ. ಇತ್ತಿತ್ತುಲೆ ಎಣ್ಣೆ ಬೆಚ್ಚಾರೆ ದೀತೆ. ಇತ್ತೆ ನಮ್ಮ ಮಾಲ್ಪುರಿ ಪಾಡ್ಗ ಐಕ್. ತಾರೆದ ಎಣ್ಣೆ ಪಾಡ್ದು ಅಂಚಾದ್ ಅವು ನೊರೆ ಬರೊಂದುಂಡು ಇತ್ತೆ ಕರೆಕ್ಟ್ ಆಪುಂಡು. ಇತ್ತೆ ಒಂದಾಂಡ್ ಉಂದೆನ್ ಲಾಯ್ಕ್ ಮಲ್ತ್ ಇಂಚ ಎಣ್ಣೆನ್ ಕರೆಕ್ಟ್ ಆದ್ ಇಂಚ ರಡ್ಡ್ ಸ್ಪೂನ್ ಪಸದ್ ಗೆಪ್ಪೊಡು. ಇಜ್ಜಿಂಡ ನೆಟ್ ಮಸ್ತ್ ಎಣ್ಣೆ ಒರಿಯುಂಡು. ಹಾಯ್ ಫ್ರೆಂಡ್ಸ್, ತೂಯರತೆ ಗೋಧಿ ಹಿಟ್ಟದ ಮಾಲ್ಪುರಿ ಮಸ್ತ್ ಲಾಯ್ಕ್ ಲಾಪುಂಡು, ಬೇಗ ಲಾಪುಂಡು. ದಾಲ ಬಂಗೈಚಿ ಮಲ್ಪರೆಗ್ ಏಪಲೊರ ಮಲ್ತದ ತಿನ್ಲೆ. ದಾಯೆ ಪನ್ನಗ ಒಂದೆಟ್ ಸಕ್ಕರೆ ಜಾಸ್ತಿ ಪಾಡುಂಡು, ಐಕೋಸ್ಕರ ಸಕ್ಕರೆ ಹೆಲ್ತ್ಗೆ ಎಡ್ಡೆತ್ತು, ಐಕೋಸ್ಕರ ಏಪಗೊರ ಮಂತದ ತಿನ್ಲೆ, ಬೇಗ ಆಪುಂಡು. ಎನ್ನ ಒಂದು ಗೋಧಿ ಹಿಟ್ಟದ ಮಾಲ್ಪುರಿ ನಿಕಲಿಗೆ ಇಷ್ಟ ಒಂದು ಎನ್ನುವೆ. ಇಷ್ಟ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ, ಬೊಕ ಕಮೆಂಟ್ ಮನ್ಪುಲೆ ಇಂಚಾತುಂಡು ಬಂದೋಕೆ. ನಾನ ನೆಕ್ಸ್ಟ್ ಕೂಡರ ಕೂಡ ಒಂಜಿ ಪೊಸತ್ ರೆಸಿಪಿ ತೊಟ್ಟು ಬರ್ಪೆ. ಅದು ಮುಟ್ಟ ಬಾಯ್, ಟೇಕ್ ಕೇರ್. ತುಲೆ ಮಾಲ್ಪುರಿ ತುಲೆ, ಮಸ್ತ್ ಲಾಯ್ಕ್ ಆತುಂಡು ತುಲೆ. ಸೈಡ್ ಕ್ರಿಸ್ಪಿ ಅದು, ಮಿಡ್ಲ್ ಸ್ಮೂತ್ ಆದ್ ಬೈದಂತುಲೆ. ಮಸ್ತ್ ಲಾಯ್ಕ್ ಆಪುಂಡು. ನಿಕುಲು ಒರ ಟ್ರೈ ಮನ್ಪುಲೆ ಇಂಚನೆ, ಓಕೆ? ಹಾಯ್. ಮತ್ತು ಶಾಲೆಗೆ ರಜೆ, ಗೋಳಿ ಬಜೆ. ಇಲ್ಲಿ ಮಾಲ್ಪುರಿ ಬ್ಯಾಟಿಂಗ್ ಆಗ್ತಾ ಉಂಟು. ಮಸ್ತ್ ಲಾಯ್ಕ್ ಆಪುಂಡು ಮಾಲ್ಪುರಿ. ನಿಕುಲು ಒರ ಟ್ರೈ ಮನ್ಪುಲೆ ಇಂಚನೆ, ಓಕೆ? ಮಾಲ್ತದ ಕಮೆಂಟ್ ಮನ್ಪುಲೆ ಇಂಚಾತ ಬಂದು. ಓಕೆ, ಬಾಯ್ ಬಾಯ್. ಬಾಯ್. ಬಾಯ್.